ಒಂದು ಊರ್ದ ಮನೋಲಿ ಭಾರಿ ಶೋಕ್ ಉಂಡುತ್ತಲಿ ಊರ್ದ ಮನೋಲಿ ಇದಕ್ಕೆ ತೊಂಡೆಕಾಯಿ ಅಂತ ಪನ್ಪನಮ್ಮ ಬೇಯ್ದಂತಲಿ ದೇ ಲಾಯ್ಕ್ ಬೇಯ್ದನ್ ತುಲಿ ಅವು ನಮ್ಮ ಬೇಯ್ಪದಿನ ನೀರುಂಡತೆ ಅವು ಬೋಡ್ಗೆ ಎಂಕನ್ನ ಶೋಕುಗು ಏನ ಮನೋಲಿ ಸೂಪ್ ಒಗ್ಗರಣೆ ಲಾಯ್ಕ್ ಮಸಾಲೆ ಫ್ರೈ ಆವಡು ಮನೋಲಿ ಕಡ್ಲೆ ಸುಕ್ಕ ತುಲಿ ದೇ ಇನ್ನೇ ನಿಗ್ಲು ಮಲ್ ತಿಂದಾಡ ಕೋರದ ಕಚ್ಕೊಂಡು ಸೈಡ್ ದಿಯೋಲೆ ಅದಾ ಆತು ರುಚಿ ಆಪನ್ ಖಾರ ಖಾರ ಅದು ಮನೋಲಿ ಬೊಕ್ಕ ಕಡ್ಲೆ ಒಟ್ಟು ಮಲ್ದಿಂಜ ತಿಂದ್ರೆಗೊಂಡದೆ ಭಾರಿ ರುಚಿ ಆಪಡು ಸಭೆಗೆ ಬಂದಾಗ ಅಂತೆ ಮಾಡ್ಬೇಕು ಮಾತೆರೆಗ್ಲ ಸೊಲ್ಮೇಲೆ ಯಾನ ನಿಕ್ಲೇನ ಮುಖ್ಯದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಎಂಕಲೆಗ್ ಯುಗಾದಿ ಪಂಡ ತುಳುವೆರೆಗ್ ಹೊಸ ವರ್ಷ ಅಂದ ಪನ್ನಡ ಯುಗಾದಿಗೆ ನಮ್ಮ ಬಿಸು ಪರ್ಬ ಅಂದಲ ಪನ್ಪ ಮಾತೆರೆಗ್ಲ ಬಿಸು ಪರ್ಬದ ಎಡ್ಡೆ ಪುಲು ಎಂಕಲೆಗ್ ಬಿಸು ಪರ್ಬಗೆ ಇನಿ ಅಮ್ಮ ಪೂರ ರೆಡಿ ಮಲ್ದೇರು ದಾಲ್ ಸಾರು ಬೊಕ್ಕ ಮಜ್ಜಿಗೆ ಪಾಯಸ ಪೂರ ಆತಂಡು ಉಪ್ಪು ಪೂರ ರೆಡಿ ಆತಂಡು ಲಾಸ್ಟ್ಗೆ ಎಂಕಲೆಗ್ ಮನೋಲಿ ಕಡ್ಲೆ ಬೋಡಿತ್ತನು ಪಂಡ ತೊಂಡೆಕಾಯಿ ಬೊಕ್ಕ ಕಡ್ಲೆಕಾಯ್ಪು ಐತ ಸುಕ್ಕ ಮನೋಲಿ ಕಡ್ಲೆ ಸುಕ್ಕ ಮಲ್ಪೆರಿಗಿತ್ತು ನಾವು ಮನೋಲಿ ಕಡ್ಲೆ ಸುಕ್ಕ ಎಂಚ ಮಲ್ಪುನ್ ಪಂದದು ನಿಗಲೆಗ್ಲ ತೊಜ್ಜದ ಕೊರೆಗಲೆ ಬಲೆ ಇದುಲೆ ಮನೋಲಿ ಕಡ್ಲೆ ಸುಕ್ಕ ಮಲ್ಪೆರೆಗ್ ನಮಕ್ ಮನೋಲಿ ಬೋಡು ಒಂದು ಊರ್ದ ಮನೋಲಿ ಭಾರಿ ಶೋಕ್ ಉಂಡುತ್ತಲಿ ಊರ್ದ ಮನೋಲಿ ಇದಕ್ಕೆ ತೊಂಡೆಕಾಯಿ ಅಂತ ಪನ್ಪನಮ್ಮ ಒಂದು ಅರ್ಧ ಕಿಲೋ ತಾತು ಮನೋಲಿಗೆ ತೊನೋಡು ಆಡವಾಗ ಕಡ್ಲೆ ತುಲಿ ಕಡ್ಲೆ ನಮ್ಮ ಕಪ್ಪು ಕಡ್ಲೆ ಉಂದೇನು ನಮ್ಮ ರಾತ್ರಿಗೆ ನೀರು ಹಿಡಿದು ಇಜ್ಜಿರ ಒಂದು 6 ಗಂಟೆ ನೀರು ಹಿಡಿದು ಇಜ್ಜಿರೋ ಬೇಯುಜ್ಜಿ ಪೊರ್ಲು ಮಲ್ತೆ ಲುಂಬುದು ಬಕ್ಕವನೇನು ನೀರು ಹಿಡಿದು ದಿಯೋಡು ಆಡ್ಬೇಕ ನಮಕ್ ಐತ ಪೊಡಿ ಮಲ್ಪೆರೆಗೊಂಡು ಸುಕ್ಕದ ಪೊಡಿ ಮಲ್ಪಂಡ ಪೊಡಿ ಮಲ್ಪನ ತವೆಂಚು ಸಣ್ಣ ಕಡೆರೆಗತ್ತೆ ಅಮ್ಮ ಗಸಿ ತಲಕ ಕಡೆರೆಗೊಂಡು ಐಕ ಬೋಡದ ಒಂದು ಜಾತ ಸಾಮಾನ್ಗೆ ತೊಂದಿತ್ತಲೆ ಅರ್ಧ ನೀರುಳ್ಳಿ ಕಟ್ಟು ಮಲ್ತಿಗೆ ತೊಂದೆ ಬೊಕ ಅರ್ಧ ನೀರುಳ್ಳಿ ನಮ್ಮ ಮನೇಲಿ ಬೇಯನಾಗ ಪಾಡ್ರೆಗೊಂಡು ಆಡ್ಬೇಕ ಬೇಸೊಪ್ಪು ಬೊಕೊಂಜಿ ಅರ್ಧ ಚಮಚದಾತು ಜೀರಿಗೆ 1 ಚಮಚ ಸಾಸೆಮಿ ಬೊಕ 2 ಚಮಚದಾತು ಕೊತ್ತಂಬರಿ ಬೊಕ ಒಂಜಿ ಅರ್ಧ ಚಮಚದಾತು ಮಂಜೋಲ್ದ ಪೊಡಿ ಒಂಜಿ 4 ಎಸಳು ಬೆಳ್ಳುಳ್ಳಿ ಬೊಕೊಂಜಿ 10-12 ಕೆಂಪು ಮುಂಚಿಗೆ ತೊನೋಡು ಬೊಕ ಒಂಜಿ ಗಡಿ ತಾರಾಯಿ ಇತ್ತೆ ನಮಕ್ ಒಂದೇನು ಎಣ್ಣೆಡು ಫ್ರೈ ಮಲ್ಪೆರೆಗೊಂಡು ಮಂಜೋಲು ತಾರಾಯಿ ಬೊಕ ಬೆಳ್ಳುಳ್ಳಿ ಎಣ್ಣೆಡು ಫ್ರೈ ಮಲ್ಪೆರೆಗೆ ಇಜ್ಜಿ ಬೊಕ ಮಾತ ನಮಕ್ ಮುಂಚಿ ಕೊತ್ತಂಬರಿ ಸಾಸೆಮಿ ಬೊಕ ಬೀರ್ದರಿ ಬೊಕ ನೀರುಳ್ಳಿ ಅವು ಮಾತ ನಮಕ್ ಎಣ್ಣೆಡು ಫ್ರೈ ಮಲ್ಪೆರೆಗೊಂಡು ಇತ್ತೆ ಮನೋಲಿ ಪಪ್ಪ ಕಟ್ಟು ಮಲ್ಪೆರ್ಗೆ ರೆಡಿ ಉಂತದೇರು ಅರೆ ಬಡ ಒಂದೊಂದಿಗೆ ಪೂರ ಕಚ್ಚಿ ಪಾತಂಡು ಖಾಲಿ ಮನೋಲಿ ಕಡ್ಲೆ ಹತ್ತಜಿ ಇದೇ ಒಂದು ಸಾಮಾನು ಪೂರ ಪೊತ್ಪೊಡ್ದುಂಬು ನಮ್ಮ ಕಡ್ಲೆನೆ ಬೇಯರದಿಕ್ಕ ಇಜ್ಜಿರೋ ಕಡ್ಲೆ ಬೇಯುಜಿ ಒಂದೇ ಲಾಯ್ಕ್ ಲುಂಬುದ ನಮ್ಮ ನನೆತ್ತದಾಯಿ ಬೊಕ್ಕಲ್ಲ ಎಡ್ಡೆ ಲುಂಬುದು ಬೊಕ್ಕ ಬೇಯರದಿ ಓಡು ನಮ್ಮ ಇದು ಕಡ್ಲೆ ಬೇಯರದಿಕ್ಕ ಉಪ್ಪು ಪಾಡೋಡ್ಚು ನಿಗಿಲು ಕಡ್ಲೆ ಬೇಯನಗ ಒಂಜಿ ಸಿಕ್ಕೆ ಬರೋಡು ಆಯ್ಡು ಬೊಕ್ಕ ಅವೇನು ಬೇಯ್ಪವಡು ತುಲೆ ಒಂತೆ ನೀರು ಪಾರ್ದು ನೀರು ಮಸ್ತ್ ಪಾಡೋಡ್ಚಿ ಕಡ್ಲೆ ಯಾವೇ ಒಂಜಿ 2 ಮೂಜಿ ಲೋಟೆದಾತು ನೀರು ಪಾಂಡೆ ಯಾವು ಒಂದು ಚೊಂಪಾಡಿ ನಾನು ಕಡ್ಲೆ ಬೇಯರದಿಕ್ಕ ನಮ್ಮ ಉಪ್ಪು ಪಾಡ್ನು ಬರ್ಚಿ ಐತಾತೆಗೆ ಬೇಯಡವು ಇಂಚ ಬಾಯಿಗೆ ಹುಡ್ಕ ಮತ್ತು ಸಾಮಾನು ಪೊತ್ಪೆರೆಗೊಂಡು 1 ಇಂಚಿನ ಮಣ್ಣದ ಕಾವಲಿಗೆ ತೊನ್ನೆ ನಿಜಿರ ಓಲ್ ಹಾಪುಡು ಕರ್ಬದಲ್ ಹಾಪುಡು ಒಂದು ಮಣ್ಣದ ಬಾಜನ ಒಂಜಿ ಚೂರು ಬೆಚ್ಚನ ಮುಟ್ಟ ಮಾತ್ರ ಗ್ಯಾಸ್ ದಿವೋಡು ಒಂಜಿ 3/4 ವಾಸಿದಾತು ಅಡ್ವಕ್ಕ ತೂ ಕಮ್ಮಿ ದಿವೋಡು ನಮ್ಮ ಇಜ್ಜಿರವು ಒಂದು ಹಾಪುಂಡು ಪುಡ ಉಂಡು ಬೆಚ್ಚಾವಡು ಇತ್ತೆ ಬೆಚ್ಚಾತಂಡು ಚೂರು ಎಣ್ಣೆ ಪಾಡ್ಗ ತಾರದ ಎಣ್ಣೆ ಪಾಡ್ನು ಏನು ಮುಲ್ಪ ಎಣ್ಣೆ ಪಾಡ್ದು ಎಣ್ಣೆ ಬೆಚ್ಚಾವಡು ಇದು ಎಣ್ಣೆ ಬೆಚ್ಚಾಂಡು ಎಣ್ಣೆ ಬೆಚ್ಚಾಯ್ಬೇಕ ನಮ್ಮ ಅರ್ಧ ನೀರುಳ್ಳಿಗೆ ತೊಂಗ ಅವು ಎಡ್ಡೆ ಫ್ರೈ ಆವಡು ಇದುಲೆ ನೀರುಳ್ಳಿ ಪಾರ್ದು 1 ನಿಮಿಷ ಬೊಕ್ಕ ನಮ್ಮ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ಬೊಕ್ಕ ಸಾಸೆಮಿ ಬೊಕ್ಕ ಒಂಜಿ ಬೇಸೊಪ್ಪು ಅಂತೆ ರಡ್ಡುಗೆರೆ ಬೇಸೊಪ್ಪಿಗೆ ತೊಂದೆ ಕಮ್ಮೆನ ಹಾಪುಂಡು ಇದು ಒಂದು ಒಟ್ಟಿಗೂ ಪೊತ್ಪೊಡು ನಮ್ಮ
ಕೊತ್ತಂಬರಿದ ಕಲರ್ ಚೇಂಜ್ ಆವಡು ಇಟ್ಟು ಆತಂಡು ಇಟ್ಟೊಂದು ನನಗೆ ಪುಗ ಇಟ್ಟಾಂಡು ಇತ್ತೆ ನನ್ನ ಮುಂಚು ಪತ್ಪೆರುಂಡು ಚೂರು ಎಣ್ಣೆ ಪಾಡ್ದ ಚೂರು ಎಣ್ಣೆ ಪಾಡ್ದು ಮತ್ತೆ ಮುಂಚು ಪಾಡ್ದ ಮುಂಚು ಒಂಚೂರು ಪೊತ್ತುಂಡೆ ಅವು ಬೆಚ್ಚೊಪ್ಪುಡು ನಮ್ಮ ಕಾವಲಿ ಬೆಚ್ಚೊಪ್ಪುಡು ಐಟೆ ಬೆಚ್ಚಾಪುಡು ಇದೊಂದು ಬಂದ್ ಮಲ್ಪುಗ ಐತ ಬೆಚ್ಚೋಗಿ ಅವು ಎಡ್ಡೆ ಕಾಯಿ ಉಣತೆ ಮತ್ತೆ ಇಂಚಿಡು ನಮ್ಮ ಕಡ್ಲೆ ಎಲ್ಲ ತೊಲಿ ಸಿಕೆ ಬತ್ತೇನೆ ಒಂಜಿ ಕಡ್ಲೆ ಎಲ್ಲ ಸಿಕೆ ಬೈದುಂಡು ಈಗ ಒಂಜಿ ಚೂರು ಉಪ್ಪು ಪಾಡ್ಗ ಒಂಜಿ ಚಮಚದಾತು ಉಪ್ಪು ಪಾಡ್ಗ ಬಕ ನಮಕ್ ಮನೋಲಿ ಪಾಡ್ನಾಗ ಬಕ ತೂವೋಡು ನಮ್ಮ ಇತ್ತೆ ಯಾವು ನಾನು ಒಂಜಾರು ಚಮಚದಾತು ಉಪ್ಪು ಪಾಡಿಯೆ ಮತ್ತೆ ನಾನು ಕೂಡ ಬೇಯಡು ನಾನು ಒಂಚೂರು ಬೇಯೋನ್ ಬನ್ನಾಗ ಐಕ್ ಮನೋಲಿ ಪಾಡ್ದು ಒಟ್ಟಿಗೆ ಬೇಯ್ಪವಡು ಸುರುಕೆ ನಮ್ಮ ಮನೋಲಿ ಇಲ್ಲ ಕಡ್ಲೆಲ್ಲ ಪಾಡ್ರೆ ಬಲ್ಲಿ ಏನಕ್ಕೆ ಮಾಡ ಕಡ್ಲೆ ಬೇಗ ಬೇಯುಜಿ ಅಂಚದು ಕಡ್ಲೆ ಸುರುಕು ಬೇಯೋಡು ಐಕ್ ಸಿಕೆ ಬತ್ತಿ ಕೂಡಲೇ ಉಪ್ಪು ಪಾಡಿಯತ್ತೆ ನಾನು ಒಂಚೂರು ಬೇಯನಾಗ ಐಕ್ ಮನೋಲಿ ಪಾಡ್ದು ಒಟ್ಟಿಗೆ ಬೇಯ್ಪಣಾಂಡು ಇತ್ತುಲೆ ಮುಲ್ಪ ದೀತಿನ ಸಾಮಾನು ಪೂರ ಚಪ್ಪೆ ಆತಂಡು ಐಕ್ ನಮ್ಮ ಬೆಳ್ಳುಳ್ಳಿ ಬೊಕ ಮಂಜೊಲ್ದ ಪೊಡಿ ಪಾಡ್ದು ಎಡ್ಡೆ ಚೂರು ನೀರು ಪಾಡ್ದು ಸಣ್ಣ ಮಲ್ಪೊಡು ಚೂರು ನೀರು ಪಾಡ್ದು ನೆನ್ ಕಡೆ ಓಡು ಮುಲ್ಪ ಕಡ್ಲೆಲ್ಲ ಬೇಯ್ತೊಂಬತ್ತಂಡು ತೂಲೆ ಕಡ್ಲೆ ಬೇಯ್ತೊಂಬತ್ತಂಡು ಇತ್ತೆ ನಮ್ಮ ಕಟ್ಟು ಮಲ್ತಿತ್ತು ತುಲೆ ಮನೋಲಿ ನಮ್ಮ ಮೂರೊರ್ದು ದುಂಬು ಪೊರ್ಲು ಮಲ್ತು ಲುಂಬೋಡವೇನು ಲಾಯ್ಕ್ ಮಲ್ದ ಐಟು ಪುರ ಒಂದು ಪುರ ಒಪ್ಪುಡು ಸೂನೆ ತಲಕ್ಕ ಅವೇನು ಪುರ ಲಾಯ್ಕ್ ಮಲ್ತು ಲುಂಬೋಡು ಮನೋಲಿ ಕಟ್ಟು ಮಲ್ತಾ ಇರ್ಬೇಕನಿಗೆ ಲುಂಬೆರೆ ಬಲ್ಲಿ ಇತ್ತೆ ಪಾಡ್ಗ ಮನೋಲಿ ಪಾಡ್ದು ಒಂಜಿ ನೀರುಳ್ಳಿ ಕಟ್ ಮಲ್ತು ಪಾಡೋಡು ಒಂಜಿ ಅರ್ಧ ನೀರುಳ್ಳಿ ನಮ್ಮ ಕಡೆನಾಗ ಎಣ್ಣೆಡು ಫ್ರೈ ಮಲ್ದತಿ ಬೊಕ ಅರ್ಧ ನೀರುಳ್ಳಿ ಇತ್ತೆ ಮನೋಲಿ ಬೊಕ ಕಡ್ಲೆ ಬೇಯನಾಗ ಪಾಡೋಡು ಅರ್ಧ ನೀರುಳ್ಳಿ ಪಾಡು ಪಾಡ್ದು ಇಂಚ ಬೆರಕೆ ಮಲ್ಪುಗ ಅವ್ರಡ್ಡು ಒಟ್ಟಿಗೂ ಇಡ್ಡೆ ಬೇಯಡು ಕಡ್ಲೆ ಒಂತೆ ಬೇಯ್ದುಂಡು ತಲೆ ಕಡ್ಲೆ ಈತ ಬೇಯ್ದುಂಡು ಕಡ್ಲೆ ಒಂತೆ ಬೇಯೊಂದು ಬನ್ನಾಗನೇ ಕಡ್ಲೆ ಇದು ಬೇಯ್ದುಂಡು ಇದು ಬೇಯನಾಗ ನಮ್ಮ ಮನೋಲಿ ಪಾಡೋಡು ಮತ್ತೆ ಕೂಡ ಬೇಯಡವು ಲಾಯ್ಕ್ ಮುಚ್ಚಿದಿಕ್ಕ ಇತ್ತೆ ಮನೋಲಿ ಬೊಕ್ಕ ಕಡ್ಲೆ ಬೇಯೋನುಂಡು ಇತ್ತೆ ನಮಕ್ ಒಂದು ಸುಕ್ಕ ಮಲ್ಪೆರೆಗ್ ಪೊಡಿ ಮಲ್ಪೆರೆ ಉಂಡು ಪೊಡಿ ಎತ್ತ ಅವು ನೀರು ಪಾರ್ದೆ ಕಡೆಯರೆಗ್ ನಮ್ಮ ತಿಳಿತೆ ಪೂರ ಎಣ್ಣೆಡು ಪೊದ್ದಿನ ಮಾತ ಸಾಮಾನ್ಲ ನಮ್ಮ ಮಿಕ್ಸಿಗೆ ಪಾಡೊಂದು ಇದಕ್ಕೆ ಒಂತೆ ನೀರು ಪಾಡ್ದು ಸಣ್ಣತ್ತು ಒಂಜಿ 75% ದಾತು ಮುಕ್ಕಾಲು ವಾಸಿ ಸಣ್ಣ ಕಡೆ ಉಡು ನೀನು ತುಲೆ ಇದು ಈತ್ ಗರಿ ಗರಿ ಸಣ್ಣ ಅವನಗ ತುಲೆ ಈತ್ ಗರಿ ಗರಿ ಸಣ್ಣ ಅವನಗ ನಮ್ಮ ತಾರಾಯಿ ಪಾಡ್ಬಿಡು ತುಲೆ ಒಂಜಿ ಒಂತೆ ತಾರಾಯಿನ ಐಕೆ ಪಾಡ್ದು ಒಂಜಿ ಸುತ್ತು ತಿರ್ಗವಡು ನಮ್ಮ ಮಸ್ತ್ ಸಣ್ಣವರೆಗೆ ಇಜ್ಜಿ ತುಲೆ ತಾರಾಯಿ ಪಾಡ್ದು ಈತು ಸಣ್ಣ ಮಲ್ತಾನೆ ಯಾವ ಒಂಜಿ ಸುತ್ತು ತಿರ್ಗಣ ಅಡೆಗೆ ನಮ್ಮ ಮನೋಲಿ ಕಡ್ಲೆ ಸುಕ್ಕದ ಮಸಾಲ ತಯಾರ ಅಂಟುಲೆ ಅದೇ ಇಂಚಾವಡ್ತುಲೆ ಅದೇ ಇಂಚಾವಡು ನಮಕ್ ಲಾಯ್ಕ್ ಸುಕ್ಕ ಸುಕ್ಕ ಬರ್ಪು ಇದೀಕ ಮೂಲು ನಮ್ಮ ಕಡ್ಲೆ ಮನೋಲಿಲ ಬೇಯ್ದುಂಡು ತುಲೆ ಬೇಯ್ದುಂಡು ತುಲೆ ಅದೇ ಲಾಯ್ಕ್ ಬೇಯ್ದುಂಡು ಬೇಯ್ದುಂಡು ತುಲೆ ಗೆಪ್ಪೊಡ್ಡಮ್ಮ
ಬಂದ್ ಮಲ್ತೆ ಇದಕ್ಕೆ ನಮ್ಮ ಇಂಚ ಗಿಪ್ಪೊಡ್ತದೆ. ತಲೆ ಲಾಯ್ಕ್ ಬೇಯ್ದುಂಡು ತುಲಿ ಅವು ನಮ್ಮ ಬೇಯ್ಪದಿನ ನೀರುಂಡತೆ ಅವು ಬೋಡ್ಗೆ ಎಂಕನ್ನ ಶೋಕುಗು ಆಗ ಉಪ್ಪುದ ಅಂಶ ಇತ್ತಂಡ ಏನಲ್ಲ ಬೋಡು ಮಾತ್ರ ಲಾಯ್ಕುಂದು ಬೇಯ್ಪದಿನ ನೀರು ಲಾಯ್ಕ್ ಹಾಪುಂಡು ಸೂಪ್ದ ಲಕ್ಕ ಚಿಕನ್ ಸೂಪ್ದ ಲಕ್ಕ ಏನ ಮನೋಲಿ ಸೂಪ್ ಅಯ್ಯ ಕಡ್ಲೆ ಬೋಡ ಕಡ್ಲೆ ಬರ್ಷ ಮನಲಿ ಬೋಡ ಏನ ರಡ್ಲ ಬೋಡ್ಗೆ ಹಾಂ ಪತ್ತು ನಾ ಭಾರಿ ಇಷ್ಟವು ಬಕ ಒಂದು ನೀರು ನಮ್ಮ ದಕ್ಕೆರೆಜ್ಜಿ ನಮಕ್ ಬೋಡ್ ಹಾಪುಂಡು ನಮಕ್ ಬೋಡ್ ಹಾಪುಂಡು ಬೊಕ ಅರೆಪು ಕೂಟನಗ ಬೊಕ ಪಾಡ್ರೆ ಬೋಡು ನಮ್ಮ ಮನೋಲಿ ಕಡ್ಲೆಲ್ಲ ಬೇಯ್ದುಂಡು ಆಯ್ತ ನೀರ್ಲ ತುಲೆ ಬೇಯ್ದಿನ ಗೆತ್ತಿತೆ ಬೊಕ ಮಸಾಲಲ ರೆಡಿ ಆತುಂಡು ನಮ್ಮ ಅವೇ ಬಾಜನೆಗೆ ನೋಡು ಅವೇ ಬಾಜನೆಗೆ ತಂದು ಒಗ್ಗರಣೆ ಕೊರ್ರಿಂಡು ಒಗ್ಗರಣೆ ಕೊರ್ದು ನಮ್ಮ ಮಸಾಲೆ ನೆಡ್ಡೆ ಮಸಾಲ ಒಂದು ಮಲ್ಪಡತ್ತೆ ಎಡ್ಡೆ ಕೊದ್ದೆ ಅವಳು ಬೆಚ್ಚ ಅವಳು ಇತ್ತೆ ಒಂದು ಬೆಚ್ಚ ಆಯ್ಬೊಕ್ಕ ತಾರದೆಣ್ಣೆ ಪಾಡುಡು ಒಂತೆ ಅವಳು ಒಗ್ಗರಣೆ ತಕ್ಕ ಒಂತೆ ಎಣ್ಣೆ ಆಡ್ಬೊಕ್ಕ ಯಾನ್ ಮೂಲು ಒಂಜಿ ಚಮಚದಾತ್ ಸಾಸೆಮಿಗೆ ತೊಂದೆ ಬೊಕ ಒಂಜಿ 4-5 ಎಸಳು ಬೆಳ್ಳುಳ್ಳಿನ ಗುದ್ದುದಿಗೆ ತೊಂದೆ ಬೊಕ ಒಂಜಿ ಗೆರೆಬೇ ಸೊಪ್ಪು ಇದೊಂದು ಬೆಚ್ಚಾವಡು ಇದುದಲೆ ಎಣ್ಣೆ ಬೆಚ್ಚ ಆತಂಡು ನಮ್ಮ ಸಾಸೆಮಿ ಪಾಡ್ಗೈಕ್ ಸಾಸೆಮಿ ಪುಡಾನಾಗ ಐಕ್ ಬೆಳ್ಳುಳ್ಳಿ ಪಾಡೋಡು ಬೊಕ ಬೇಸೊಪ್ಪು ಒಂದು ಲಾಯ್ಕ್ ಕೆಂಪಾವುಡು ಬೆಳ್ಳುಳ್ಳಿ ಕೆಂಪಾವುಡು ಇತ್ತದಲ್ಲೇ ಬೆಳ್ಳುಳ್ಳಿ ಬರೀ ಕೆಂಪಾತಂಡು ಈತ ನಮ್ಮ ಐಕ್ ಮಸಾಲ ಮಾಡ್ದ ತೂ ಕಮ್ಮಿ ದೀವ ನೋಡು ಒಗ್ಗರಣೆ ಲಾಯ್ಕ್ ಮಸಾಲೆ ಫ್ರೈ ಆವುಡು ಒಂಚೂರು ಒಂದು ನೀರು ಪಾಡ್ಗ ತೆತ್ತಲೆ ತೂ ಕಮ್ಮಿ ಅದು ನೆನ್ನಮ್ಮ ಬೇರೆ ಕೆಲ್ಪು ಲಾಯ್ಕ್ ನನ್ನ ತೂ ಒಂತೆ ಜಾಸ್ತಿ ಇದು ಕೊದ್ದೋಡು ಒಂಚೂರು ಮಸಾಲ ಎಡ್ಡೆ ಕೊದ್ದೋಡು ಇತ್ತೆ ಮಸಾಲ ಲಾಯ್ಕ್ ಕೊದ್ದೊಂದುಂಡು ಇತ್ತೆ ನಮ್ಮ ಐಕ್ ಮನೋಲಿ ಪಾಡೋಡು ಮನೋಲಿ ಬೊಕ ಕಡ್ಲೆ ಪಾಡೋಡು ಪಾಡ್ದು ಲಾಯ್ಕ್ ಬೇರೆ ಕೆಲ್ಪಗ ಲಾಯ್ಕ್ ಬೇರೆ ಕೆಲ್ಪ ಇತ್ತು ತುಲೆ ಲಾಯ್ಕ್ ಕೊದ್ದೊಂದುಂಡು ಯಾನ್ ಉಪ್ಪು ಮಾತ ತೂಯೆ ಇಂಕ ಸರಿ ಇತ್ತುಂಡು ಒಟ್ಟಿಗೆ ಏನು 2 ಚಮಚ ಉಪ್ಪು ಪಾಡ್ದೆ ಮನೋಲಿ ಬಕ ಕಡ್ಲೆ ಬೇಯನಗ ಬಕ ಏನ ಮಲ್ತೆ ಬಂಡ ಆಯ್ತು ಒಂಚೂರು ನೀರು ಇತ್ತನತೆ ಬೇಯ್ದಿನ ಅವೇನು ಪಾಡಿ ಅದು ಅಡಿಗೆ ಉಪ್ಪು ಮಾತ ಸರಿಯಾಣ ನಿಗಲು ಉಪ್ಪು ಮಾತ ತೂವನ್ನೆ ಕರೆಕ್ಟ್ ಉಪ್ಪಿಜ್ಜಿರು ಉಪ್ಪು ನಿಗಲು ಪೊಡಿ ಉಪ್ಪು ಒಂಚೂರು ಪಾಡ್ಲೆ ಬಕ ಅವು ನೀರ್ಲ ಪಾಡ್ಲೆ ಇತ್ತೇನ ಮಾತಂಡು ಎಡ್ಡೆ ಕೊದ್ದೊಂದುಲುಂಡು నేను ಬಂದ್ ಮಲ್ಪುಗ ಅಪ್ಪಣ್ಣ ಮಸಾಲ ಕೊದ್ದಿದ್ದನ ತಂಚ ಅದು ಮಸ್ತದಲ್ಲ ಕೊದ್ದೊಡಂದಿಜ್ಜಿ ತೇನವ ಬಂದ್ ಮಲ್ಪುಗ ನಮ್ಮ ಕಚ್ಪು ರೆಡಿ ಆತಂಡು ತಲೆ ಮನೋಲಿ ಕಡ್ಲೆ ಸುಕ್ಕ ತಲೆ ಅದೇ ಭಾರಿ ರುಚಿ ಆಪುಂಡು ಮತ್ತೆ ಮುಲ್ಪ ಟೇಸ್ಟ್ ತೂವೆರೆಗ್ ಜನ ಉಲ್ಲೇರು ಆಗಲೇ ಭಾರಿ ಒಂಜಿ ಇಷ್ಟದ ಒಂದು
ಒಂಜಿ ಏತ್ ಸಲ ರುಚಿ ತೀಯರ ಆಗಲಿಕ್ಕೆ ಗೊತ್ತು ಭಾರಿ ಇಷ್ಟ ಒಂದಾಗಲಿ ಕಚ್ಪು ಅದೇ ಅಮ್ಮ ಸೂಪ್ಗೆ ಅವುಗೆ ಒಂದಿಗೆ ಸುಮಾರು ಸಲ ಹಂಡು ರುಚಿ ಇದ್ದದ್ದು ಈತೆ ಪನ್ ಪೆಂಚಾತು ನಂದು ಪನೋಡು ವೇದ ಇರಿಷ್ಟತೆ ಒಂದು ಬೆಚ್ಚೋಂಡು ಕಡಲೆದ ಒಟ್ಟು ಬೋಡ ಕಡಲೆದ ಒಟ್ಟು ಬೋಡ್ಗೆ ದಾ ಎಂಚಾತನ ಪನೋಡು ಉಪ್ಪು ಖಾರ ಪುರ ಸರಿ ಆತನ ದಾ ಸ್ಲೋಕ್ ಶೋಕು ಗುಂದಿ ಯಾವ್ದು ಎಕ್ಕಡೆ ಒಂಜಿ ಮಲ್ಲ ಕೈ ಇಟ್ಟೆ ತಿಂತೆ ಎಂಚಾತನ್ ರುಚಿ ಆತನ ಅಮ್ಮ ತುಲಿ ಉಪ್ಪು ಪೂರ ಲಾಯ್ಕ್ ಆತಂಡು ನಮ್ಮ ಒವೇ ಒಂಜಿ ಕೋರದ ಕಜ್ಪುಂಡತೆ ದಾಲ ಇಜ್ಜು ಉಂದೆ ನಿಕ್ಲಿ ಮಲ್ ತಿಂದಡ ಕೋರದ ಕಜ್ಪುಂಡು ಸೈಡ್ ದಿಯೋಲೆ ಅದಾ ಆತು ರುಚಿ ಆಪುಂಡು ಖಾರ ಖಾರ ಅದು ಭಾರಿ ಟೇಸ್ಟ್ ಆಪುಂಡು ಅವು ಮನೋಲಿ ಬೊಕ ಕಡ್ಲೆ ಒಟ್ಟು ಮಲ್ದಿಜ್ಜ ತಿಂದ್ರೆ ಗುಂಡತೆ ಭಾರಿ ರುಚಿ ಆಪುಂಡು ಇತ್ತೆ ತೂಕ ಯುಗಾದಿಗೆ ಏನೋ ಮಾತ ಸ್ಪೆಷಲ್ ಮಲ್ದ ಅಂದೆ ನಿಜವಾದ ತೌತೆ ಬೊಕ ಅವಡೆ ಮಲ್ಪುನು ಎಂಕುಲು ಮಲ್ದ ಜಾವೇನು ಖಾಲಿ ಮನೋಲಿ ಕಡ್ಲೆ ದಾಲ್ ಸಾರು ನುಪ್ಪು ಬೊಕ ಮಜ್ಜಿಗೆ ಬೊಕ ಪಾಯಸ ಕಡಲೆಬೇಳೆದ ಪಾಯಸ ಮಲ್ದ ನಾನು ನಿನ್ನ ತೂಪೇನು ಕಡಲೆಬೇಳೆದ ಪಾಯಸ ಎಂಚ ಮಲ್ಪು ನನ್ನ ಪಂದಲ್ಲ ನಿಗರೆ ಪಂಡು ಕೊರಪೆ ಇತ್ತೆ ಒನಸ್ ಮಲ್ಪುಗ ಒಂದು ಉಪ್ಪಾಡು ಬೆಳ್ಳುಳ್ಳಿದು ಉಪ್ಪಾಡು ಬಾರಿ ಎಡ್ಡ ಹೋಗು ಒಂದು ಕುಕ್ಕು ತಲ್ಲಿ ಒಂದು ಕುಕ್ಕು ತಲ್ಲಿ ಆಯ್ತು ಉಳ್ಳಾಡಿ ಉಂಡು ಅಲ್ಲಿ ಒಂದು ಇತ ಮಲ್ತಿನ ಕಡಲೆ ಮನೆಯಲ್ಲಿ ಸುಕ್ಕ ಒಂದು ನುರ್ಗೆಬಾರ್ದು ದಾಲ್ ಸಾರು ಒಂದು ಪಾಯಸ ಕಡಲೆ ಸಲ ಇದೆ ಕಡಲೆಬೇಳೆ ಒಂದು ಅಲೆ ಬಟರ್ ಮಿಲ್ಕ್ ಒಂದು ಪೇರೆ ಜನ ಇಂಗ್ಲೀಷ್ ಇದೆ ಮಜ್ಜಿಗೆ ಒಂದು ನುಪ್ಪು ಮತ್ತು ಅಗಲಿಗೆ ಪಾಡ್ನು ನಿಜವಾದ ತೌತೆ ಎಲ್ಲ ಲೆಕ್ಕ ಮಲ್ಪುನು ತೌತೆ ಪದಂಗಿ ತೌತೆ ಆವಡೆ ಸಿಂಪಲ್ ಬಿಸು ಪರ್ಬ ಬೆಳ್ಳುಳ್ಳಿದ ಮೇವೊಂದು ಉಪ್ಪ ಹೆಚ್ಚ ಈ ಕುಲ್ಲು ಚೋಲ ಈ ಕುಲ್ಲು ಹಾಂ ನಿಕ್ ತಲ್ಲಿ ಕೊರಂಟಿದಾಗಿ ಮಲ್ಲ ಕೊರಂಟಿಗೆ ಆಗಿ ಕೊರಂಟಿ ಪೀಸ್ ತಲ್ಲಿ ಕೊರಂಟ್ ಬರ್ಚೆ ಅಂಡೆ ನಾನು ಆಜೆ ದಿನ ಮಾಡ್ಗ ಕಡಲೆ ಮನೋಲಿ ಸುಕ್ಕ ಸಬೇಕು ಬಂದಾಗ ಅಂತೆ ಮಾಡು ಬೊಕ್ಕ ಅದೇ ಸಬೇಕು ಬೊಡ ಕೇಳನೆ ಮಣ್ಣು ಕಡ್ಲೆ ಕೊರ್ಕ ಮಲ್ಲ ತೋ ಪೂಲಾಡುಂಡು ಒಂದು ತೋರ್ದು ಕಂದೀನಿ ನುಪ್ಪು ಬೊಡ್ಡಗೆ ತೊನಿ ನುಪ್ಪು ಬೊಂಡ ಪಾಯಸ ಇಜ್ಜಿ ದಾಲ್ ಬಾರ್ದು ನುರ್ಗೆ ಸಾರು ಪಂಡ ಅವು ಪಂಡದ ಪ್ರಯೋಜನ ಅಂಚಿನ ಸಾರು ಇಡ್ಲಿ ತಿನ್ನೋಳಿ ಸಾಂಬಾರು ಒಂದು ಇಡ್ಲಿ ಸಾಂಬಾರು ಒಟ್ಟಲ ತಿನ್ನೋಳಿ ನುರ್ಗೆ ವಡ ಒಂದು ಸಾರು ಯಾನೇ ಮಲ್ದೀನಿ ಸಾರು ಸ್ಪೆಷಲಿಸ್ಟ್ ದಾಲ್ ಸಾರು ಬರಮ್ಮ ಮೆಲ್ಲ ಇದೆ ಬಲಿಪು ಹಾಂ ನಾನಾ ನಿಕ್ ಬರ್ತದ
ಇತ್ತೆ ತುಯ್ಯರು ಮನೋಲಿ ಕಡ್ಲೆ ಸುಕ್ಕ ಎಂಚ ಮಲ್ಪುನು ಆಡ್ ಬಗ್ಗೆ ಎಂಕಲ್ ಬಿಸು ಬರ್ಬೋಗು ಏನ ಮಾತ ಅಡಿಗೆ ಮಲ್ತ ಎಂಚ ಒನಸ್ ಮಲ್ತ ಪನ್ಪಿನೇನು ಒಂಜಿ ವಿಡಿಯೋ ತುಯ್ಯರು ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆತನಂದೇನೊಂದುಲೆ ನನ್ನ ಒಂಜಾತ ಎಡೆಡ್ಡೆ ರೆಸಿಪಿ ತೊಟ್ಟುಗು ಯಾ ನಿಕ್ಲನೆ ದುಂಬತ್ತ ಬರ್ಪೆ ಅದ ಮುಟ್ಟ ಎನ್ನ ಚಾನಲ್ ತುಡರ್ದ ಬಲ್ಪುನ್ ತೂಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲಾ ಬಾಯ್ ಬಾಯ್ ಅಮ್ಮ ಬಾಯ್ ಬನ್ನಿ